ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆ ಸ್ವಾಗತ. ಇನಿ ನಮ್ಮ ತುಳುನಾಡದ ತೆನಸುಡು ಒಂಜಾಯಿನಂಚಿತ್ನ ತೆಕ್ಕರದ ಗಟ್ಟಿನ ಎಂಚ ಮಲ್ಪುನ್ ಪಂಡದು ಕಲ್ತನ್ಗ ತುಳುವೆರೆಗ್ ಮಸ್ತ್ ಇಷ್ಟವಾಯಿನಂಚಿತ್ನ ರೆಸಿಪಿ ಉಂದು ಪೂರೆರ್ಲ ಇಷ್ಟೋಡು ತಿನ್ಪೆರಿ ಈ ರೆಸಿಪಿನ ಆತೆ ಹೆಲ್ದಿ ಆದುಪ್ಪುಂಡು ಅಂಚನೆ ಟೇಸ್ಟ್ಲ ಆದುಪ್ಪುಂಡು ಶುರು ಮನ್ಪುಗ ಎಂಚ ಮಲ್ಪುನ್ ಪಂಡದಿತ್ತ ನಮ್ಮವೇನ ತೂವನ್ಗ ಇನ್ನ ಪೂರ ಇಂಗ್ರೀಡಿಯೆಂಟ್ಸ್ ಪೂಡುಂದ ತೋಜಾವೆನಿಕ್ಲಿಗ್ ಮುಲ್ಪಯಾನ ಒಂಜರ ಗ್ಲಾಸ್ ತಾತು ರೇಷನ್ ದರಿ ದೆತೊಂದೆ ತುಲೆ ರೇಷನ್ದ ಉರ್ಪೆಲರಿನ ದೆತೊಂದೆ ಒಂಜರ ಗ್ಲಾಸ್ ತಾತು ಐದು ಬೊಕ್ಕ ಒಂಜಿ ಅರ್ಧ ಗ್ಲಾಸ್ ತಾತು ವನಸ್ ಮಲ್ಪುನ ಅರಿ ಕಜ ಅರಿ ಪನ್ಪೇರು ಅವು ದೆತೊಂದೆ ಟೋಟಲ್ ಒಂಜಿ 2 ಗ್ಲಾಸ್ ತಾತು ಅರಿ ಯಾರು ನಮಕ್ಕಿನಿ ಮುಲು ನಿಕ್ಲೆಗ್ ಬೋಡಿತ್ತಲ್ಲ ಈ ಉರ್ಪೆಲ್ ಅರಿತ ಬದಲು ಪಂಡ ರೇಷನ್ದ ಅರಿತ ಬದಲು ನಿಕ್ಲು ಬೊಳಂತರಿನ ಯೂಸ್ ಮಂತನೊಲಿ ಅಂಚನೆ ಒಂಜಿ ಚೂರು ಈ ಉರ್ಪೆಲರಿ ಪಾಡ್ನವಂತೆ ಟೇಸ್ಟ್ ಆಪುಂಡು ಪಂಡದು ಯಾನಂತೆ ಪಾಡೊಂದೆ ಇಂದೇನು ಒಂಜಿ 5 ಗಂಟೆ ದಾತು ಪೊಡ್ತು ಯಾನು ನೀರುಡು ನನೆತು ದಿವಂದೆ ತೂಲೆ ಮುಲು ಫುಲ್ಲು ನನೆದುಂಡು ನೀರುಡು ಐದು ಬೊಕ್ಕ ಒಂಜಿ ಮಲ್ಲ ಕಪ್ಪುಡು ಒಂಜಿ ಕಪ್ಪು ದಾತು ಬೆಲ್ಲ ಅಂಚನೆ ಒಂಜಿ ಚೂರು ಏಲಕ್ಕಿ ಫ್ಲೇವರ್ಗೋಸ್ಕರ ಒಂದು ಬೊಕ್ಕ ರುಚಿಗೆ ಪೊಡೆನತ್ತು ಉಪ್ಪು ಅಂಚನೆ ರಡ್ಡು ತೆಕ್ಕರದೆ ತೊಂದೆ ನಮಕ್ ಊರ್ದ ತೆಕ್ಕರೆ ತಿಕ್ಕಂಡ ಎಡ್ಡೆ ಆಂಡ ಎಂಕ್ ತಿಕ್ಕಜಿ ಮುಲ್ಪ ಐಕೋಸ್ಕರ ಯಾನ ಇಂಚ ಈ ಟೈಪ್ದ ತೆಕ್ಕರೆನೆ ದೆತೊಂದೆ ಅಂಚನೆ ಒಂಜಿ ಗಡಿ ತಾರಾಯಿ ಇತ್ತೆ ನಮ್ಮ ಸ್ಟಾರ್ಟ್ ಮನ್ಪುಗ ಫಸ್ಟ್ಗೆ ಯಾನ ತಾರಾಯಿನೊಂಜಿ ಪೆರನ್ ಬರ್ಪೆ ಯಾನ್ ಮುಲ್ಪ ಒಂಜಿ ಪೆರದನೆದ ಸಹಾಯದ ತಂದು ತಾರಾಯಿ ಪೆರೊಂದುಲ್ಲೆ ಅಂಚನೆ ತೆಕ್ಕರೆಲ್ಲ ನಮ್ಮ ಮೂರೊನ್ಗ ತೆಕ್ಕರದ ಚೋಲಿ ನಿಂಚ ನೀಟಾದ ದೆತ್ತೊನ್ಗ ತುಲೆ ಐದು ಬೊಕ್ಕ ಒಂಜಿ ಸ್ಲೈಸ್ ಟೈಪುಡು ನಮಕಿತ್ತೆ ಮೂರೊನುಡು ನಿಕ್ಲೆಗ್ ಬರ್ತದೆ ಎತ್ತೆ ಎಲ್ಲಿಯಾಗಲ ಮೂರೊನಲಿ ತೊಂದರೆ ಇಜ್ಜಿ ಕೆಲವೇರು ಕೊಚ್ಚಿದ್ಲ ಪಾಡೋಲಿ ಇಂಚ ಸ್ಲೈಸ್ ಟೈಪು ಮೂರೊಂದುಲ್ಲೇನು ತೆಳು ಮೂರೊನ್ಗ ಓಕೆ ತುಲೆಂದು ಇತ್ತೆ ರೆಡಿ ಆತುಂಡು ಇತ್ತೆ ನೆಕ್ಸ್ಟ್ ಅರಿನ್ ಕಡೆ ಒನ್ಗ ನಮ್ಮ ಅಂಚನೆ ಮುಲ್ಪೆತ್ತೆ ಯಾನು ನೀರು ಕಾಯರೆ ದೀಪೆ ಅರಿ ಕಡೆದ ಆನಾಗ ನಮಕ್ ನೀರ್ಲ ಬೆಚ್ಚಾಪುಂಡು ಐಕೋಸ್ಕರ ಫಸ್ಟ್ಗೆ ಯಾನು ಇಂಚ ತೊಂದ್ರುಡು ನೀರು ದಿತ್ತೆ ತುಲೆ ನೀರು ದಿದ್ದು ಈ ಅಟ್ಟಿನ ದೀದು ಬುಡ್ಕ ನಮ್ಮ ಮುಲ್ಪ ತೊಂದ್ರುಡು ಮೈತೊಂದುಲ್ಲ ತೆಕ್ಕರದ ಗಟ್ಟಿನ ತೊಂದ್ರುಡು ಮೈತೊಂದುಲ್ಲ ಯಾನು ಮೂಲು ಇತ್ತೆ ಸೂಲಾಯ್ಕು ಪೊತ್ತೊಂದುಂಡು ಅಂಚನೆ ನೀರು ಎಡ್ಡೆ ಬೆಚ್ಚಾವಡು ನೀರು ಬೆಚ್ಚಾಯಿನ ಮುಟ್ಟ ನಮ್ಮ ಮುಲ್ಪ ಅರಿನ ಕಡೆನ್ ಬರ್ಕ ತುಲೆಂಚಂಜಿ ಕಲ್ಲಿಗೆ ಪಾಡೊಂದುಲ್ಲೆ ಕಲ್ಲುಡು ಪಾಡ್ದು ಮಾತೆಲ್ಲ ಒಟ್ಟಿಗೆ ಪಾಡ್ದು ಕಡೆಂಡ ಒಂಚೂರು ರುಚಿ ಆದುಪ್ಪುಂಡು ಅದಕ್ಕೋಸ್ಕರ ಏನು ಕಲ್ಲುಡು ಕಡೆಯೊಂದುಲ್ಲೆ ಇಂಚ ಪೂರ ಪಾಡ್ದು ಅರಿ ಪಾಡ್ದ ಇದ್ಬಕ್ಕ ತೆಕ್ಕರೆನ್ ಪಾಡೊಂದುಲ್ಲೆ ಮುಲ್ಪ ನೀರು ಯೂಸ್ ಮನ್ಪುನ ಬೊಡ್ಚಿ ದಾಯಪಂಡ ತೆಕ್ಕರೆಡು ಮಸ್ತ್ ನೀರು ಉಪ್ಪುನ ಇಡ್ದಾರ ಬೋಡಾಂಡ ಮಾತ್ರ ಅವಶ್ಯಕತೆ ಇತ್ತನ ಮಾತ್ರ ಚೂರು ಪಾಡೊಂದು ನಿಕುಲು ಕಡೆಲೆ ತೆಕ್ಕರೆಡೆ ನೀರು ಉಪ್ಪುಂಡು ಮಸ್ತ್ ನೀರು ಆಪುಂಡು ಬಂದ ಐಕ್ ಇದು ಒಂದು ಒಂತೆ ಸಣ್ಣ ಆವಡು ಐದು ಬೊಕ್ಕ ಬಾಕಿದ ಐಟಮ್ಲೆನ್ ಪೂರ ಪಾಡೋನ್ಗ ತುಲೆ ಒಂತೆ ಸಣ್ಣ ಆತುಂಡು ಒಂದಿತ್ತೆ ಕಡೆದು ಇತ್ತೆ ಇದಕ್ಕೆ ತಾರಾಯಿ ಪಾಡ್ಗ ತಾರಾಯಿ ಪಾಡ್ದು ಒಂದು 2 ಸುತ್ತು ತಿರ್ಗಾವನ್ಗಂದೇನು ಐದು ಬೊಕ್ಕ ಇತ್ತೆ ಏಲಕ್ಕಿ ಬೊಕ್ಕ ಉಪ್ಪು ಪಾಡೋನ್ಗ ಉಪ್ಪು ರುಚಿಗೆ ಬೋಡೇನತ್ತು ಪಾಡೋನ್ನೆ ಇತ್ತೆಂದೇನಂತೆ ಕಡೆಕ ತುಲೆ ತಾರಾಯಿಲ ಒಂತೆ ನಮಕ್ ಸಣ್ಣ ಅಂಡು ಅರಿತೊಟ್ಟುಗು ಲಾಸ್ಟ್ಗಿತ್ತೆ ಬೆಲ್ಲ ಪಾಡೋನ್ಗ ಬೆಲ್ಲ ನಿಕುಲು ತೂದು ಪಾಡ್ಲೆ ನಿಕ್ಲಿಗೆ ಜಾಸ್ತಿ ಚೀಪೆ ಬೋಡೊಂದಿತ್ತು ನಾಡ ಒಂತೆ ಜಾಸ್ತಿ ಬೆಲ್ಲ ಪಾಡೋನೊಲಿ ಒಂತೆ ಕಮ್ಮಿ ಚೀಪೆ ಎಂಕಲ್ ತಿನ್ಪುನ್ ಪಂದಿತ್ತು ನಾಡ ಒಂತೆ ಕಡಿಮೆಲ ಪಾಡೋನೊಲಿ ನಿಕ್ಕಲ್ನ ಅಂದಾಜಿದ ಪ್ರಕಾರ ಪಾಡೋನ್ನೆ ಇಂದು ಮಸ್ತ್ ನೈಸ್ ಆದ ಕಡೆ ಉಡುಂದೇನು ತರಿಯಾದ ತಿಕ್ಕರ ಬಲ್ಲಿ ನಮಕ್ ನೈಸ್ ಆದಂದೇನಿತ್ತೆ ಕಡೆ ಉನ್ಗ ಓಕೆ ತುಲೆಂದಿತ್ತೆ ನೈಸ್ ಆದ ರೆಡಿ ಆವೊಂದುಂಡು ಯಾರು ಇತ್ತೆ ನಮಕ್ ಈತ ರೆಡಿ ಆಯ್ನ ಯಾವ ತುಲೆ ಇಂದಿತ್ತೆ ಯಾವ ಈತ ಸಣ್ಣ ಆಯ್ನ ಈತ ನಮ್ಮಂದೇನು ದೆತ್ತೊನ್ಗ ಒಂಜಿ ತೋಪುಗು ತುಲೆ ಮುಲ್ಪ ನೀರು ಯೂಸ್ ಮಂತಿ ಇಜ್ಜಿ ಅನ್ ಕಡೆನಾಗ ಅಂಡಲ ತೆಕ್ಕರಡಿತ್ತಿನ ನೀರೇ ಯಾರುಂಡು ನಮಕ್ ನೀರು ಪಾಡ್ರು ನೋಡೊಂದು ಇಜ್ಜಿತ್ತೆ ನೀರ್ಲ ಈ ಮೇಟ್ ದಿಕ್ಕೇಳು ದೀತಿನ ಚಿತ್ನ ನೀರ್ಲ ಬೆಚ್ಚಾತುಂಡು ಈ ತೈಕ್ ರಡ್ಡು ಇರೆ ಪಾಡೊಂದುಲ್ಲೆ ಒಂಜಿ ಇರೆ ಈ ಟೈಪ್ ಪಾಡ್ಯಾರಂಡ ಬೊಕ್ಕೊಂಜಿರೆ ಉಲ್ಟ ಪಾಡ್ಲೆ ನಿಕುಲು ಒಂಜಿ ಅಡ್ಡ ಒಂಜಿ ನೀಟ ಪನ್ಪೇರು ಆ ಟೈಪುಡು ರಡ್ಡು ಬಾರದಿರೆಲ್ಲ ಪಾಡೊನ್ನೆ 4 ಕೋಂಟುಲ ಅವು ಬಂದ ಪಾಡ್ನಾಗ ನಮ್ಮ 4 ಕೋಂಟುಲ ಸರಿ ಒಂಜೇಲ ಕೊಪ್ಪುಡು ಆ ರೀತಿಯಿಂದೇನು ಅಡ್ಜಸ್ಟ್ಮೆಂಟ್ ಮಂತದ ನಿಕಲು ಪಾಡೋನಡಾಪುಂಡು
ಇಂಚ ಪಾಡುಂಡೆ ತೂಲೆ ಮೂಲಿಯಾನ ಇತ್ತೆ ಕಡೆದಿತ್ತಿ ನಂಚಿತ್ನ ಬಂದಾನ ನೀಕು ಮೈತವನ್ಗ ಒಂಚೂರು ಜಾಗ್ರತೆ ಮಲ್ತದ ಮೈಪುಲೆ ನಿಕುಲು ಇರೆ ಕರೆಕ್ಟ್ ಪಾಡೊನ್ನೆ ಟುಪ್ಪುನು ಇರೆ ಒಂಚೂರು ಎಲ್ಲಿಯಾಂಡ ಬಂದ ಪಿದೆ ಬರ್ಪುಂಡು ಅದಕ್ಕೋಸ್ಕರ 4 ಗಂಟಲು ಒಂದೇ ರೀತಿ ಉಪ್ಪೊಡು ತೂಲೆ ನಮ್ಮ ಬಂದ ಪಾಡ್ದನಾಗ ಇತ್ತೆ ಒಂಜಿ ಮುಚ್ಚಳ ಮುಚ್ಚಿದು 1 ಗಂಟೆ ಪೊರ್ತು ಬೇಯೋಡೊಂದು ಏನು ಬರ್ತಿ 1 ಗಂಟೆ ಪೊರ್ತುಂದೇನು ಎಡ್ಡೆ ಸೂಪ್ ಹೊತ್ತದು ಬೇಯ್ಪದೆ ತುಲೆತ್ತು 1 ಗಂಟೆ ಆತುಂಡು ಏನು ಬೇಯರ್ದಿದ್ದು ಅಂಚನೆ ಅಡ್ಡಿಯೆಲ್ಲ ಬೇಯ್ತದ ರೆಡಿ ಆತುಂಡು ನಿಕ್ಲೆಗ್ ಬೇಯ್ತನಂದು ಗೊತ್ತಾವಡು ನಾಂಡ ಇಂಚ ಒಂಜಿ ಬಿಸತ್ತಿದ್ದ ತಂದು ಅವಕ್ಕೆ ಒಂಚೂರು ಸೈಡ್ ಪಾಡ್ದು ನಿಕ್ಲೆ ಕೈಟ್ ತೂವೋಡವೇನು ತೂದು ನಿಕ್ಲ ಕೈ ಕಂಟು ಜಿಂದಿ ಇತ್ತನ ನಾಂಡ ಬೇಯ್ತನಂದು ಲೆಕ್ಕ ಉಂಡು ಸಾಧಾರಣವಾದ 1 ಗಂಟೆ ಕೊಡ್ತು ಬೇಯ್ತನ ಯಾರುಂಡು ತುಲೆತ್ತಂದು ಬೇಯ್ತದಂಡು ಯಾವಿತ್ತೆ ಈತು ಬೇಯ್ತಿನ ಓಕೆ ಇದು ರೆಡಿ ಆಂಡು ನಮಕ್ ತೆಕ್ಕರದ ಗಟ್ಟಿ ಭಾರಿ ಪರಿಮಳ ಬರೋದುಂಡು ಅಂಚನೆ ಎಡ್ಡೆ ಟೇಸ್ಟ್ ಆತುಂಡು ಅವ್ರ ಟ್ರೈ ಮಲ್ಪುಲೆ ಮಸ್ತ್ ಹೆಲ್ದಿ ರೆಸಿಪಿ ಇಲ್ಲ ಒಂದು ನಿಕ್ಲೆಗ್ ಇಲ್ಲಡೆ ಮಾತೆ ರೇಗ್ಲ ಮಲ್ತು ಕೊರಂಡ ಮಸ್ತ್ ಇಷ್ಟೋಡು ತಿನ್ಪೇರು ಜೋಕುಲ್ ಪೂರ ಚೀಪೆ ಉಪ್ಪುಂಡು ಅದಕ್ಕೋಸ್ಕರ ಇಷ್ಟ ಮಲ್ತದು ತಿನ್ಪೇರು ಜೋಕುಲ್ಲ ಓಕೆ ಫ್ರೆಂಡ್ಸ್ ನೈನಿತ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಯಾನಿ ಎನ್ನಿವೆ ಇಷ್ಟ ಆದಿತ್ತಿನ ನಂಡ ಎನ್ನ ವೀಡಿಯೋಸ್ ಗೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ನಿಕ್ಲ ಅಭಿಪ್ರಾಯ ಪೂರ ಕಮೆಂಟ್ ಮೂಲಕ ನಿಂಗೆ ತಿಳ್ಪಾಲೆ ಏರ್ಪರ ಸಬ್ಸ್ಕ್ರೈಬ್ ಮಲ್ಪಂದ ಎನ್ನ ಚಾನಲ್ನ ತೂಂದುಲ್ಲಾರ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದ ಎನ್ನ ಚಾನಲ್ನ ತೂಲೆ ಅಂಚನೆ ಅಲ್ಪನೆ ಇತ್ತಿನ ಬೆಲ್ಲೈಕಾನ್ನ ನಿಕ್ಲು ಕ್ಲಿಕ್ ಮನ್ಪುಲೆ ಬೆಲ್ಲೈಕಾನ್ ಕ್ಲಿಕ್ ಮಂತಾರಣ ನಿಕ್ಲಿಗೆ ನೋಟಿಫಿಕೇಶನ್ ಬರ್ಪುಂಡು ಓಕೆ ನಾನು ಅಂಚಾಂಡ ತಿಕ್ಕಗ ನನ್ನ ನೆಕ್ಸ್ಟ್ ರೆಸಿಪಿದೊಟ್ಟಿಗೆ ನೆಕ್ಸ್ಟ್ ವೀಡಿಯೋಸ್ ಇಡು ಅತ್ನೆಂಟ ಪೂರೆಲ್ಲ ಆರೋಗ್ಯವಾದ ಪುಲೆ ಟೇಕ್ ಕೇರ್ ಬಾಯ್